Thank you. ಮಗು ಅಳ್ತಾ ಇದೆ. ಸ್ವಾಮಿ ಭಾಷಣ ಕೊಡ್ತಿದ್ದಾರೆ. ಸ್ವಾಮಿ ಪರಮಾತ್ಮ ಮನಸ್ಸಲ್ಲಿ ಪಾಲ್ಗೊಳ್ಳಿ. ದೈವ ಹಿರಿಯ ಹಿರಿಯರ ಕಾಲದ ಕಟ್ಟು ಬಲ್ಲಾಟನ ಕಾಲದ ನ್ಯಾಯದ ಪ್ರಕಾರ ಮಾಡಿ. ಆಕಾಶದ ಚಳಿ, ಮಣ್ಣಿಡು ಮರಿ, ನೀರಿಡು ನಿಗರು, ಕಾಡಿಗೆ ಪಂದಿ, ನಾಡಿಗೆ ದೈವ, ಕುಲಕ್ಕು ಬಂಗಾರು, ಕುಟುಂಬಕ್ಕೂ ಧರ್ಮದ ಅಧಿಪತಿ ಎಂದು ಬರ್ಬಾರ್ದು. ಆವರಾಯನ ಕಾಲುಡು ಮಟ್ಟಗಟ್ಟೆ ರಾಯರ ಚಾವಡಿದಾಯನ ಚಿತ್ತ ಕಟ್ಲ ಪ್ರಕಾರವಾದ ರಾಯರು ತಳಿತ್ತಿನ ನೀರು, ರಾಯರು ಫಣ್ಣ ಪಾರಿ, ಕಡತ್ತಂಡ ಒಂಜಿ ಕರಿಯ, ಮಲ್ತಂಡ ಒಂಜಿ ಸೋಮ, ದೆತ್ತಂಡ ರಡ್ಡು ನೇಮ ಅಂದು ಮಡ್ಪಾದು. ಈರುವೇರು ಸತ್ಯಲು ಈ ಮಣ್ಣಿಡು ಬರ್ತದೆ, ಏನೇಗೆ ನೆಲ ಅದು ಈ ಮಣ್ಣನ್ನು ಉದ್ಧಾರ ಮತ್ತು ಕೊಡ್ತಾರೆಂದು ತೂಯಿನಂಚಿತ್ತ ಕಣ್ಣಿಚ್ಚಿ, ಕೇಳಿನಂಚಿತ್ತ ಮದಿ ಕಣ್ ಅಂಚಿತ್ನ ಆ ಕೆಬಿ ಇಜ್ಜಿ, ಮದಿತ್ತಿನಂಚಿತ್ತ ಮದಿಪಿಜ್ಜಿ. ಅಂಚಿತ್ತ ನಡೆಗೆ ಇಡೀ ಸಂಸಾರ ಸೇರ್ದು ಬಾಳದ ಆಳುವರ್ನ ಕುಟುಂಬ ರಕ್ಲೆ ಪರಕ್ಯದ ನೇಮನೆರಿಟ್ಟು ಆ ಸತ್ಯಲೇನ ಮಾತ ಬಡ್ಪುಡು ಬಾಟ್ನಲ್ಪ ನೆಯ್ಯಾರಿಕೆದ ಧರ್ಮದೈವ ಅಂದು ಮಾಡ್ಕೊಂಡು ಮಾತ್ರ ನಂಚಿತ್ನ ಜುಮಾದಿ ಜುಮಾದಿ ಬಂಟನ ಒರುವಾರದ ಮಟ್ಟದ ಪ್ರಥಮದ ಅಧ್ಯಾಯ ಬಡ್ಪುಡು ಬಾರದು. ಪರಿವಾರ ಸತ್ಯಲಾದ ಮೇಲೆ ಒಂದು ಮಾತ್ರ ನಂಚಿತ್ನ ಆಕಾಶುಡು ಸೂರ್ಯ ಚಂದ್ರ ಲೆಕ್ಕ ಸಗೆ ತಂಗಡಿಯಾದ ಜೋಗುಡು ಒತ್ತಂಡಲ ಮಾಯದ ಸಗೆ ತಂಗಡಿಯಲ್ಲಿ ಮಾಡ್ಕೊಂಡು ಮಾತ್ರ ನಂಚಿತ್ನ ಒತ್ತಿ ಸತ್ಯದೇವತ ಕಲ್ಲುಟ್ಟಿ ಒರಿ ಪರಮಾತ್ಮ ಮಂಜೂರ್ಲಿನ ಎಂಕ ಲೆಕ್ಕನ್ನೇ ಅಪ್ಪೆ ಬೆದಿ ಬಾಲ ನಿಮಿತ್ತ ಅರೆಗಳಿಗೆ ಮತ್ತಿಗೆ ಬಡ್ಪುಡು ಬಾಟ್ನಲ್ಪ ದಾಲ ತೆರಿಯಂದು ನಕ್ಲು ಮನುಷ್ಯ ಮಾತ್ರ ಮಣ್ಣಲ್ಪ ಎಂಗ್ಲ ಕೇಂದ್ರ ದಿನಮಾನ ಕಡಪಾಯನ ಕೈದು, ಕೊರ್ಪಾಯನ ಎಣ್ಣೆಮೂಳ್ಯ, ಕಣಪಾಯನ ಬಾರಿ, ಲೆಪ್ಪಾಯನ ಅಯವೀರ, ಕಟ್ಟಾಯನ ಕನ್ಯಾನೇಮ, ಕೂಡಿ ಕೂಟ, ಮದಿತ್ತಿನಂಚಿತ್ತ ಮದಿಪು, ಜೋಡಾಯನಂಚಿತ್ತ ಜೋಡನೆಡು. ಮನುಷ್ಯ ಮಾತ್ರ ಮಣ್ಣಲ್ಪ ಆಯುಡು ಕತ್ತಿಪ್ಪ, ನ್ಯಾಯುಡು ಸರಿಕವಂತೊಲ್ಲೆ, ಆಚಾರುಡು ಕತ್ತಿಪ್ಪ, ವಿಚಾರುಡು ಸರಿಕವಂತೊಲ್ಲೆ. ತಾರನಲ್ಪ ತಾಂಗಾದು, ಬೂರ್ನಲ್ಪ ಲಕ್ಕಾದು. ನಡತ್ತಿಕಾರ ಅಂಕಂದಿ ಲೆಕ್ಕ, ಪೊರ್ಲುಗು ಮುಡಿತಿನಗು ಕಣ್ಣು ಗಡ್ಡ ಬರಂದಿ ಲೆಕ್ಕ, ಇಡೀ ಕುಟುಂಬಗೂ ಧರ್ಮದ ಕೆಂಡದ ವರ್ಷ ಬತ್ತಿಂದಲ ಅಲವುದ ಕೊಡೆ ಬತ್ತಿಡು ಈರುವೆರು ಸತ್ಯರು ರಕ್ಷಣೆ ಮಂತು ಕೊಡುವೆ. ಉಬಾರ್ದ ವಯಲಾರ್ನ ಸರಂಗಡು ಹೊರ ತೆಳಿತದು, ಹೊರ ಬುಳಿತದು, ಹೊರ ನಲಿತದು. 15 ವರ್ಷದ ಪೊಣ್ಣ ಬಾಲೆ ರೂಪನು ಧಾರಣ ಮಲ್ತೊಂದು ಬರ್ತಿನ ಚಿತ್ತ ದೈವ. ಅವು ತಪ್ಪುನಗ ಬಡಕಾಯಿದ ಸಾಲಡು ಬಡಕಾಯಿ ರಾಜ್ಯನ್ ದೈವ ಅಂದ್ ಮಡಪಾದು, ಸೆಣಕಾಯಿ ತಪ್ಪುನಗ ಗೋಪುರದ ಬಂಡಿ ಎಂದು ಮಡಪಾದು, ಕುಪ್ಪೆರ್ಲ ಬರ್ಕೆಡಾಯನ ಚಿತ್ತ ಕಟ್ಲೆ ಪ್ರಕಾರವಾದ ಎಲ್ಯ ಕುಪ್ಪೆ, ಮಲ್ಲ ಕುಪ್ಪೆ, ಕೋಟಿ ಕುಪ್ಪೆ, ಚೆನ್ನಯ ಕುಪ್ಪೆ, ಎಲ್ಯ ಬತ್ತು, ಮಲ್ಲ ಬತ್ತು, ಕಟ್ಟದಂಗರು ವೈದ್ಯತಿ, ಮಜಲದಾರಕು ವೈದ್ಯತಿ ಮಲ್ತನ ಚಿತ್ತ ಕಟ್ಲೆ ಪ್ರಕಾರವಾದ ಈ ಮಣ್ಣಿಗೆ 7 ಡೋಲ 14 ಬರ್ಕೆಡಾಯನ ಚಿತ್ತ ಕಟ್ಟಿ ದುರ್ಗಡು ಕೋಸ ವೈದ್ಯ ಮಾಳಡು ಜತ್ತ ವೈದ್ಯ ಚಿತ್ತ ಕಟ್ಲೆ ಪ್ರಕಾರವಾದ ಉಂಡಾಯನ ಚಿತ್ತ ಒರಿ ಪರಮಾತ್ಮ ಮಂಜುರ್ಲಿ ಈರುವೇರು ಸತ್ಯಲು ಒರುವಾರದ ಮಟ್ಟಡು ಒಲ್ಪುಡು ಉರ್ದಲ್ಪ ಉಂದುವೇ ಶುಭ ಮುಹೂರ್ತ. ವೇಣೂಡು ಮಾಧವರೇ, ಕಾಲ್ನಾಡು ಗುಮ್ಮಡ ಸ್ವಾಮಿ, ಕೊಲ್ಲೂರ ಮೂಕಾಂಬಿಕೆ, ತಿರುಪತಿ ತಿಮ್ಮಪ್ಪ ದೇವರೇ, ಕಡಕಡಪ್ಪು ಕೊಡಿ ಕುಕ್ಕುಂಜ ನಡು ಹಾರಕೆಯನ್ನು ಮಾಡಿಡು ಮನ್ಪು ಚಿತ್ತ ಬಾರಿ ಬಂತಲ್ಲ. ಅವು ತಪ್ಪುನಗ ಎಲ್ಲೆಲ್ಲ ರೊತ್ತೇರಿ, ಮಲ್ಲನ್ನ ರೊತ್ತೇರಿ, ಮಾಣರಂಗೇರಿ, ಕಲಬಟ್ಟೆ ಅಡಂಗೇರಿ, ಕಲಾ ಜೋಗಿತ್ತಾಯರಿ, ಉಬಾರದ ವಯಲಾಯರಿ, ಕಡಪ್ಪುದ ಕಣ್ಣು ಕಟ್ಟಿಡಿ ಕಡಪ್ಪು ಪುಣ್ಯ ಮೂಲ್ಯೆ, ಗುಡ್ಡ ಮೂಲ್ಯೆ ಉಂಡು ಮಲ್ಪಿನಂಚಿತ್ತ ಸ್ಥಾನದ ಮೂಲ್ಯ ಮಲ್ಪಿನಂಚಿತ್ತ ಬಾರಿ ಬಂತಲ್ಲ. ಅವು ತಪ್ಪುನಗ ಮೂಡಾಯಿ ಕುಡುವಡು ದೇವರೇರೆಂದು ಕೇಂದ್ರ ಒರಿ ಮಂಜುನಾಥ ಸ್ವಾಮಿ ದೇವರೇರೆಂದು ಕೇಂದ್ರ ಒರಿಯಣ್ಣಪ್ಪ ಸ್ವಾಮಿ ಇಂದು ಪಡ್ಬೋದು ಬತ್ತಿನಂಚಿತ್ತ ಮಾಯಕಾರೆ. ಆಕಾಶ ಬಿಟ್ಲೆ, ಭೂಮಿ ಡಾವನ್ಲೆ, ಭೂಮಿ ಬಿಟ್ಲೆ, ಶತಮಾತಾಳಲೆ, ಶತಮಾತಾಳ ಬಿಟ್ಲೆ, ಮೂಡಾಯಿ ಪಟ್ಟಾಯಿ ಹೊರಪಾಡಿನ ಕೊಡಿನಾಡು ಬತ್ತ ತರ್ಪುಲೆ ಕೊಡಿನಾಡು ಆಯತಪ್ಪುನಗ ದೀಪಾಯನ ಸುತ್ತೇರಿ ಏರಾಯನ ಬಲಿಕ್ಕಿ ಉಂತಾಯನ ಮನೆಗೆ ಆನೆಗಳಿಗೆ ಜೋಗ ಬರ್ತದೆ ಕಲ್ಲುಂಟಿ ಬಂದಿರಲಿ. ಕೊರೋನಾ ಬಂದಿತ್ತ ನಿಮಗೆ ಬಂದ ಹೋಗಿ ತಿಳಿಯಲ್ಲ. ಕೂಡಿಸಿದ ದೇವಕೂಡಿ ಸಭೆಗೆ ಮಂತ್ರಿಗತ್ವದ ವಿದ್ಯುತ್ಗತ್ವ ಒತ್ತುವಾರಿಗತ್ವ ಮಾರ್ಗದರ್ಶನ ಮೆಟ್ಲ ದೈವಗತ್ತು ಮುಖಾಂತರ ದೈವಗತ್ತು ಮೆಟ್ಲ ಕೂಡಿನಂಚಿನ ದೇವಕೂಡಿ ಸಭೆಗೆ ಅಪ್ಪೆಗಲ್ಲು ನುಡಿಯುವುದು ಅಪ್ಪೆಗಲ್ಲು ಮೆಟ್ಲ. ಪಾತೆರಡು ಒಪ್ಪಾಯನಿಗೆ ಏರಾಯಿ ಕೊಟ್ಟು ಅನೇಕ ಹೆಚ್ಚಿ ಕಮ್ಮಿ ಏರ ಅಮೀರ ತಪ್ಪು ಸಾಗಿ ಸಾಮರ್ಥ್ಯವು ನಿರ್ಮಾತ ಭಂಡಾರ ಶಿಖರ ಮಿತ್ರ ಮಾರಾಡಿಕೆ ಮಜಾದಂತರು ಉಪವೈದರು ಕಲ್ಲೊಟ್ಟಾಡಿಗೆ ಕಲ್ಪನ ಪುಣ್ಯ ಮಡಿವಂತಿದೆ ಬಾಯಿವಂತಳ ಅಪ್ಪಕಲ್ಬಟ್ಟಿ ಅಂಚೆದ ಮದುವೆ ಮುಡಾಯಿ ಕುಡುಮ ಪಟ್ಟ ಐದಲ್ಲ ಕಪ್ಪಲುತ್ತಾರೆ ಎಲ್ಲಿ ಅಂಬಾಟಾಗಿದ್ದಾರೆ ಬೆಟ್ಟಕ್ಕಂದಾಡಿ ಬೆಟ್ಟಕ್ಕಂದಾಡಿ ನಾಡು ಬರ್ತಿದ್ದೆ ಬಾರಿ ಬಂತಾರ ಬಾರಿಗೆ ಬಲ್ಲಾರು ನೇರಿಗೆ ಬಲ್ಲಾರು ವರ್ಷ ಬಲ್ಲಾರು ಉತ್ತರ ಬಲ್ಲಾರು ಪಟ್ಟ ಪಟ್ಟ ಕಟ್ಟೆ ಮೇಲೆ ರಾಯರಾಜ ರಾಯರ ಬಂದಿದೆ ಬಾರಿ ಬಂತು ಆ ರಾಜ್ಯ ಈ ರಾಜ್ಯವನ್ನು ನಾಡು ಇಲ್ಲಿ ನಾಡು ಬಿಟ್ಟು ನಾಡು ಬೈಕೆ ಬರ್ತಿದ್ದೆ ನಾರಾಯಣ ನಾಡವನ್ನು ಅಟ್ಟೆ ಬಂದೆ ಕುಟುಂಬ ಸಂಸಾರ ಬಂದೆ ಬಾರಿ ಬಂತಾರೆ ಭೂಮಿ ಉಳ್ಳ ಅಕಸನ ಕಸ ಬೆಳೆ ಭೂಮಿ ಇದ್ದಾರೆ ಭೂಮಿ ಬಿಡ್ಡ ದಾರವಣ್ಣ ದಾರವಣ್ಣ ಮನೆ ವಂಚಣ ಮನೆ ವಂಚ ಬಳ್ಳೆ ಗೋಪ ಕೈ ಬಂದಾರೆ. ಅನಾದಿಕಾಲದ ಕಟ್ಲೆಗಳ ಪೂರಕಾಲದ ಪದ್ಧತಿ ಧರ್ಮೇತರ ನಡೆಗಳ ಪುಣ್ಯತರ ಸ್ಥಳ ಮಿತ್ತ ಸ್ವಾಮಿನವರ ತೀರ್ಥ ಭೂಮಿ ತಾಯಿನ ಧರ್ಮ ಮತ್ತೊಂದು ಸೀಮೆ ದೇವರ ಧರ್ಮ ಮತ್ತೊಂದು ರಾಮದೇವರ ಧರ್ಮ ಮತ್ತೊಂದು ರಾಮದೇವನ ಪಡವಳಿಕೆ ಮತ್ತೊಂದು ಅಧಿಕಾರಗಳು ಒಂದು ಹತ್ತನಂಚಿನ ಕುಟುಂಬದ ಅಧಿಕಾರಗಳು ನೆರವಂತ ಹತ್ತನಂಚಿನ ಅಪರಾಧ ಶಕ್ತಿ ಧುಮಾವತಿನ ಧರ್ಮ ಮತ್ತೊಂದು ಇರುವೆರ ಅಧಿಕಾರ ಧುಮಾವತಿ ಮಠದ ಧರ್ಮ ಮತ್ತೊಂದು ಭೂಮಿಯ ತುಂಬೊಂದು ಹತ್ತನಂಚಿನ ದೇವರ ಧರ್ಮ ಮತ್ತೊಂದು ಅಲೆಮುಟ್ಟಿದ ವೆಂಕಟರಾಮ ದೇವರ ಧರ್ಮ ಮತ್ತೊಂದು ಅಧಿಕಾರವು ಮೇರೆ ಒಂದು ಹತ್ತನಂಚಿನ ಮೂವರು ದೈವ ಮಂಜೂರಿನ ಧರ್ಮ ಮತ್ತೊಂದು ಈಶ್ವರ ಲಕ್ಕಂದನ ಮಾನ್ಯ ತೆಪ್ಪೆ ಕೊರತಿನ ಧರ್ಮ ಮತ್ತೊಂದು ಅಧಿಕಾರ ಇತ್ತನಂಚಿನ ಹುಲಿಗವಿಟ್ಟನ ಧರ್ಮ ಮತ್ತೊಂದು ಮಣ್ಣಿನ ತತ್ವ ನೆಚ್ಚಿನ ಗುರಿ ರಾಗಗಳ ಧರ್ಮ ಮತ್ತೊಂದು ಗ್ರಾಮದ ಮದಿಪುಗಳನ್ನು ನಮ್ಮೊಂದು ಭಕ್ತನ ಸಂಸಾರದ ಫಲಗಳ ಭಕ್ತಿಗಳು ಮತ್ತು ನಂಚಿನ ಮಾಯ ಅದರ ಹಿರಿಯಾಗಲು ನಮ್ಮೊಂದು ಭಕ್ತನ ಸತ್ಯ ಹಿರಿಯಾಗಲು ಕೈ ತತ್ವ ಇರಂದಳ ಕಿರಿಯಾಗಲು ಗುಂಡು ಬರ್ತಂದು ಬರಡು ಮಾಯದ ಗುರು ಇಂಗಳ ತೂಡು ಇಂಗಳ ಕೊರಡು ಮಾಯ ತೂಡು ಧರ್ಮಚಾವಡ ಮನೆಗಳು ಒಂದು ಗಿಂಡದ ಬೇರು ಮಾಯ ಕೊರಡು ಕಾಯದ ನುಡಿ ಗಂಧ ಬಸದ ಲಿಂಗಾರದ ಕೊಡುತ್ತೋಡು ಉಂಪಣಂಚಿನ ಭಕ್ತಿ ಮನೆಗೆ ಮನೆಗೆ ವಾಸ್ತಿಕಾರ ಮತ್ತೊಂದು ಪತ್ರ ಗೊತ್ತು ಈಶ್ವರ ದೇವರ ವರ ಪಾರ್ವತಿ ದೇವರ ಧರ್ಮ ಗೊತ್ತೊಂದು. ಕಳ್ಳುಡುಕೊಂಡು ಕಾಳಗುಂಜ ಮೇಲೆ ವೃದ್ಧಿ ಬಂದಿನ ಕಾಳ ನಿಗ್ರಹ ಆನಿದ ಬೊತ್ತು ಓ ಆನಿದ ಬರ್ತುಗಳು ತಲೆಯನ್ನ ಬೆಂದಿನ ಬೇಳೆ ಎನ್ನೂರ ಬರ್ತುಗಳು ಬೆಂದು ಬೇಳೆ ಖಂಡಿತ ನಿರಬೈನಂಚಿನ ಕಾಲದ ಇಟ್ಟು ಒಂಜಿ ಕಣ್ಣು ಒಂಜಿ ಕಾರು ಕಟ್ಟಿನಂಚಿನ ಕಾಲುಡು ಅಂದಪ್ಪ ಅಣಿದ ಬರ್ತುನೆಗಳ ಅವತಾರ ಪಡ ಗೊತ್ತನಂಚಿನ ಮಾಯಳು ನಿಗ್ರಹ ಅಣಿದ ಬರ್ತುಲು ಜೋಗ ಬಡಿದು ಮಾಯನಂಚಿನ ಬರ್ತುಗಳ ಮಾಯದ ಬರ್ತನಂಚಿನ ಬರ್ತು ಅಂದಪ್ಪ ಭಾರತ ಬೆಂಡೆ ಕಡ ಬೇಟೆ ಕಲ್ಲಬಾರದು ಕೊಡಿ ಬೆಂಡೆ ತುಳುಕರ ನಡು ಬೇಟೆ ಕೊಡುದು ಒಂದು ಬರ್ತನಂಚಿನ ಮಾಯ ನಿಗ್ರಹ ಐಲೇರನ ಧರ್ಮ ಭಕ್ತಿ ಒಳೆಂದು ಬರ್ತನಂಚಿನ ಮಾಯ ಖಂಡಿತ ಅರಾಜ ಬಡ್ದು ಜತ್ತ ಬರ್ತನಂಚಿನ ಬರ್ತು ಹಾ ಮಹಿಳೆಯರ ಎಡಬಲ ನಿಂತಾದ ಕಳಪುದು ರಾಮಕುಟದಿಂದ ನಿಟ್ನ ಬತ್ತಿಂದು ಅಂದೆ ಏಳು ಲಿಂಗೇಶ್ವರ ದೇವರ ಕೊಟ್ಟು ಕೇರ್ಪಾಡ ದೇವರ ಪಾಡ ದೇವರ ಪೊಮ್ಮೆ ಪಾಡ ದೇವರ ಪೊಮ್ಮೆ ಮಾಲಿಂಗೇಶ್ವರ ದೇವರ ಧರ್ಮ ಬತ್ತೊಂದು ಖಂಡಿತ ಧರ್ಮ ಬತ್ತೊಂದು ಆರಾಧನೆ ಭಕ್ತನ ಬತ್ತು ಓ ಮುಡಾಯ ಮಂಜುನಾಥ ದೇವರ ಧರ್ಮ ಬತ್ತೊಂದು ಖಂಡಿತ ಅಧಿಕಾರ ಜತ್ತ ಬತ್ತನ ಜನ ಬತ್ತು ಹಾ ರಾಮುಡು ಪರಮಾತ್ಮ ದೇವರ ಧರ್ಮ ಬತ್ತೊಂದು ಅಂದಪ್ಪ ಅಧಿಕಾರ ದುರ್ಗ ಪರಮೇಶ್ವರ ದೇವಿನ ಧರ್ಮ ಬತ್ತೊಂದು ಹಾ ಈ ರಾಮನ ಮಂಡಲ ನಮ್ಮ ಬತ್ತನ ಜನ ಸರ್ವದೇವಿಯರ ಸರ್ವದೇವಿಗಳ ಧರ್ಮ ಬತ್ತೊಂದು ಖಂಡಿತ ಊರಿಗೆ ಆಗಲ ಧರ್ಮ ಬತ್ತೊಂದನ ಸಂಸಾರದ ಬರದ ಹಿರಿಯಾಗಲ ಧರ್ಮ ಬತ್ತನ ಮಾಯ ನಿಗ್ರಹ ಓ ಈ ಮುಹೂರ್ತದ ಗಿಡ ಪಾವುತೇರ ಭೂಮಿಗೆ ಗೋಧೋಳಿ ಮುಹೂರ್ತದ ಧರ್ಮ ಚಾವಡದ ಮಕ್ಕಳು ಬಾಳಮಟ್ಟಾರ ಜಪಡಾದು ಹಾ ಮಾಲಕಂಬ ಪೂಜೆ ಬದನಾಧಿಕಾರ ಕೊಟ್ಟು ಸತ್ಯದ ಗುಡಿಸಲ ಮಾಡಬಾರದು ಅಂದೆ ಅಪ್ರೇಮ ನಡೆಪಡೋದು ರೈತರಿಂದ ಪೊಲೀಸ್ ಸಂಸಾರದ ಬರದ ರಾಜ್ಯದ ನಡುಕ ಮಾಯನ ಈ ಕಡೆಗೆ ಗೊತ್ತಲೆತ್ತುಕೊಂಡು ಭಕ್ತರಂಚನ ಗೊತ್ತು ಹಾ ಸತ್ಯಸ್ಥಳ ಪೂವರಿ ಭಕ್ತ ಆಕರ್ಷಿತమైన ಭೂಲೋಕ ಎತ್ತುಕೊಂಡು ಭಕ್ತರಂಚನ ಗೊತ್ತು ಸತ್ಯ ಅಂಗಂಗ ಸಿಂಗಾರ ಐದರ ಮೇಲೆ ಒಂದು ಭಕ್ತರಂಚನ ಮಾಯ ಹಾ ಈ ಮುಹೂರ್ತಗಳಿಗೆ ಬಂದಿದ್ದಾರೆ ಓ ಈ ಮುಹೂರ್ತಗಳಿಗೆ ಉಂಡು ಮಾತ್ರ ಭಕ್ತರಂಚನಗಳಿಗೆ ಓ ಉಂಡು ಮಾತ್ರ ಚರಗಳಿಗೆ ವಿಶ್ವಾಮಿತ್ರನ ಪಾಪನ ಪುಣ್ಯನ ಕಠಿಣ ದೋಷ ಏರ್ಪಾಡು ಮಾಯ ಬಂದು ಬಲಿಕು ಬಂದು ಬತ್ತಿಕ್ಕು ಬಂದಿದ್ದಾರೆ ಹಾ ಓ! ಕೆಟ್ಟವನ್ನಕ್ಕನ ಎಡ ಎಡಬಲ ನಡು ಉಂಟು ಇಲ್ಲೋಣ ಅಮೃತೋಣ ಪೂರೋಣ ಅಪುರೋಣ ಎಚ್ಚರ ಜಪ್ತಾರ ನಿಂಗೆ ಏನು ನಚ್ಚಿನ ಕೊಡ್ತಪ್ಪ ಎಂದ್ರೆ ಹಿರಿಯಾಗ್ರು ಇಷ್ಟವರು ಅಮೃತವರು ಪೂರೋಣ ಅಪುರೋಣ ದೂರ ಕನ್ನಡ ಏನು ಕೆವಿಲಾಗ್ತದೆ ಅಂಚೆ ಒಂಜಿ ಬಿಟ್ಟು ಇಷ್ಟ ವರ್ಷದ ನಿಂಗೆ ಗರ್ಭರಾಜು ಗರ್ಭವಾಯ್ಕೊಂಡು ಅಮೃತವನ್ನು ఇక్కడ ನೇಮದಿಕ್ಕಳ ಕಾಲಾದ ಕಟ್ಟು ಹೊಸಾದ ಬಿಟ್ಟು ಅಡಿಕೆ ನನಗೆ ಮೇಲ್ಗಿದ್ದಾರೆ ದೇವರ ఇక్కడ ಒಪ್ಪನಪ್ಪ ಅಮೃತಗಳಿಗೆ ಹಾಕುದಲ್ಲ ಸಂಸಾರ ಆಯ್ತು ಆವರಿಡ ಬಂದು ಕಡೆ ಬಂದು ಬಂದಿದ್ದಾರೆ ಸಂಸಾರದ ಪಾಲು ನೇಮಳಗತ್ರ ಮಾಯ ಕೆಂಡದ ಗೊತ್ತೆ ಆಯ್ತಪ್ಪ. ವಿಚಿತ್ರ ಕಾಲಗಳಿಗೆ ವಿಷಮೃತವಾಗಿ ಬಿತ್ತಿಲ್ಲಾಂಡ ಹಾ ರಾಮ ವಿಜ್ಞಾನಿಕನ ಗರುಡ ಪಾಲಿಗೆ ಕಾದುಕೊಳ್ಳುವೆ ಅಮೃತದ ಪಾಲಿಗೆ ನಮ್ಮನ್ನ ಕೂಡ ಕುಟುಂಬ ಸಂಸಾರದ ಪಾಲು ಪಟ್ಟಾದುಕೊಂಡು ಹಾ ಓಡೆ ಬಿಟ್ಟ ಸ್ವಾಮಿ ಕಣ್ಣುಡಿಕೊಂಡು ಭಕ್ತಿ ಭಕ್ತಿ ನಡಪ ಆಯ್ತು. ಸಂಸಾರದ ಪಾಲು ಮುಜಿಮುಟ್ಟುಗಳ ನಾನು ತಾಣಿಂಚಕೊಂಡು ತಾನು ಬಂದಿರಲಿಲ್ಲ ಖಂಡಿತ. ಎಲ್ಲಿಗೆ ಸರಿಗಾದ ಮಾಯಾದ ನೀರು ತೋಳಾಡದ ತುಟಿಯು ತೋಳಾಡಿ ಗಚ್ಚಿದ ಮಾಡಾದು ಖಂಡಿತ. ಆಯಿತು ತುಂಬ ಬಿಡಿಸಿಗಾಡಿ ರಂಗನ ಬಾಗಿನ ಮುಗಿನ ಬಾಗಿ ಕಟ್ಟಾದ ಒಬ್ಬನೇ ಅಪ್ಪ ಕಣ್ಣುಡಿ ಸಂಸಾರದ ಪಾಲು ಸಂಬರ ಈವರೆಗೆ ಓ ಕ್ರಮದ ಮುಹೂರ್ತದ ಕಡೆಗೆ ಹಾ ಮುಹೂರ್ತದ ಕಡೆಗೆ ಮಣದೇವರೊಳಗೆ ಆತೇರಿ ಹಾ. ದೇವರೇ ಪಾದ ಹೊರ್ತದೆ. ಮಧ್ಯಸ್ಥರ ಮುಕ್ತೈದರ ಹಬ್ಬಿಗೆ ತಗೊಂಡು ನಮೋದ ಉತ್ತಿರತೆ ಗುರುಬಡ ಚುಟೆ ಹರಮನರ್ತನ ಮೇಲರ್ತನ ತುಲಕಾವಂದರೆ ನೂರಂಪಾಲ ಬ್ರಹ್ಮತ್ತರು ನೂರಂಪಾಲ ಜೈನಮತ್ತರು ಹರಜಾತಿ ಹರಜಾತಿ ಎಲ್ಲದ ಮಣ್ಣಿನ ಬಣ್ಣಗ ಕುಲಕೋಟಿ ಎಂಬುದು ಯುವ ಮೂಳೆ ಕೂಡ ವೈಮಂಜುನಾಥ ಸ್ವಾಮಿನ ಮಧ್ಯಸ್ಥರ ಬಿತ್ತು ಸ್ವಾಮಿನ ತಿರ್ತು ಭೂಮಿತೇನ ಆಧಾರ ಮಣಿಪದಿನ ಮಂಡಲ ರಕ್ಷ ಜಲಾದುದ್ರಲ ತಿರುವರ್ತಕ ಉಲ್ಲಾಸ್ಯ ಪಾದಕೋ ಧಟ್ಟುಗೋ ಈ ಸೀಮೆಗೆ ಬಂದಾಗ ಮೂರೈನೂರಿ ಮಂಜುನಾಥ ವೈಯಣ್ಣಪ್ಪಗ ವಾಯು ಬೆಟ್ಟಿಕೊಂಡು ಬಂತ ಈ ಗ್ರಾಮಕ್ಕೆ ಬಂದಾಗ ಗ್ರಾಮ ದೇವರ ಮಾತು ಬೆಟ್ಟಿಕೊಂಡು ಬಂತ ಗ್ರಾಮದಿಂದ. ಅಡಿಕಾಲುಡು ಮೇಲು ಕಾಲು ಮಣಮೆಂಚವಡ ಆಸೆದ್ದು ಹಿರಿಯಾಗಲು ಎಡಬಲನಿಂತಾದು ಸಂಸಾರದ ಪಾಲುಗೆಡ್ಡೆ ಬರಬಾರದು. ಆವರ ಗೊತ್ತಿದ್ದಾರೆ ಮುಹೂರ್ತದ ಗಳಿಗೆ ಅಭಿಳರ ತಂತುಲಿ ತೀರ್ಥದ ತಂಡದುತ್ತಲೆ ನಾಳು ಮೂಲೆಗೆ ನೇಮಕೋವೆ ನಾಳು ಕೈಗೆ ನಂಬಿಕೆ ಕೊರ್ಪೆ ಏಳು ಗಿಂಡೆ ಕಂಚಿನ ಗಿಂಡೆ ಕಂಚಿನ ಗಿಂಡೆ ಬತ್ತೊಳ್ಳಿ ಅಡಿ ನೀರು ಬಾರದುತ್ತಲೆ ಧರ್ಮದೇವರ ಬಡವ ಕೊಡಂಬೆ ಧರ್ಮದೇವರ ಬಡವ ಕೊಡುಪೆ ಎನ್ನ ಹಿರಿಯಾಗಲ ಧರ್ಮ ಮತ್ತೊಂಬೆ ಹಿರಿಯಾಗಲ ಧರ್ಮ ಉಡುಪೆ ಸಂತಾದ ಬಾದ ನಂಬಿಕೆ ಉಡುಪೆ ಬಲಿ ಪೂಜಿತ್ತರ ಬಳಿ ಮತ್ತೊಂಬೆ ಮಾಣಿ ಬಿಡುಪೆ ನೇಪಡಪೆ. Thank you. Thank you. ಜಾಲವೃತ್ತಿ ಮಕ್ಕಳ ಸಂಚಾರವು ರಾಷ್ಟ್ರವು ಗಜರೂಪು ವಿವಾಹವು ಹಿರಿಯ ಸಂಜೆ ಧರ್ಮದೈವ ವರಾಮತೆ ಬಂಜುರ್ಲಿ ಬಂಜೂರು ಕೋಟ 14 ಒಟ್ಟು 14 ಗಂಟೆ ಬರ್ತಾ ಉಂಟು. ಈ ಜಾಗೆ ಬಂದಾಗ ಕೃಷ್ಣ ಬಂಜೂರಿ ಬಂದು ಹರಿಕಾರದ ಒಂದು ಹಿರಿಯ ಹಾಕದ ಕಾಲು ಗಜ ಒಂದು ಎಲೆ ಹಾಕದ ರದ್ದು ಹಿರಿಯ ಹಾಕದ ನಮ್ಮೊಂದು ಹಿರಿಯ ಹಾಕದ ನಂಬೇರಿ ಹಿರಿಯ ಹಾಕದ ನಮ್ಮೊಂದು ಸಾತ್ರ ಅವರು ಎಂಕಾಸ ಅವರ ಅಪ್ಪ ಒಬ್ಬರು ವ್ಯಕ್ತಿ ಮನೆ ನಮ್ಮದಂತೆ ಗುಡಿಯಲ್ಲಿ ಕೂಟ ಬರ್ತೇ ಮನೆ ಐತತ್ತರವರು ಗಟ್ಟ ಇದ್ದ ಊರಾಯ ಕೂಟ ಬರ್ತಾಯಿ ಬಣ್ಣ ಈಗ ನಾವು ಗಟ್ಟ ಕೆಲಸ ಮರ್ತಾಯಿ ವಿಚಾರ ಚಪ್ರಾಯ ಬಂದ ವೈಪಾಯ ದೀಪ ಸತ್ಯ ಬರ್ತಾಯಿ ಬಣ್ಣ ಗುಣ ಬೈ ಬೈ ಅನೇಕ ತಪ್ಪು ತಪ್ಪಿ ಕಬಡ್ಡಿ ಬರ ಕಬಡ್ಡಿ ಎದು ಕಬಡ್ಡಿ ಬರ್ತಿ ಭಾರತ ರಾಜ್ಯ ಭೂಮಿ ಬಿಡ್ಲೆ ಅಕ್ಕಸೊಂಡ ಅಕ್ಕಸೊಂಡೆ ಭೂಮಿ ಡಾಡ ಭೂಮಿ ಬಿಡ್ಲೆ ಸಾಲಗಾಡ ಕಡಬುಡೆ ಮನೆ ಮಂಚ ಮನೆ ಮಂಚ ಗೋಪಾಯಿ. ಎಣ್ಣೆ ಬಿಡಿ. One more round. Aeroplane? Aeroplane పోయారా? పోయారా? Aeroplane. ಕಲ್ಪನಾ ಪೂರ್ಣ ಕನ್ನಡ ಪಾಯಾಣಿತ್ತು ಒತ್ತಾಯಗಳು ಕೋಪಾಯಿಗಳು ಅನೇಕ ಹೆಚ್ಚು ಕಮ್ಮಿ ಎರ ತಪ್ಪು ಶ್ರಮಕ್ಕೆ ಬಂದಾಗುತ್ತವೆ ಪರಿವಾರ ದೈವಗಳ ನಂಬಿ ಕುಟುಂಬ ನಾರಾಯಣ ಭೂಮಿ ಬಂಡೆ ತುಂಬಾ ಮಧ್ಯಸ್ಥರ, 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 ಮಧ್ಯಸ್ಥರ! ನಂಬಿನ ಬಿಡ್ಬೇಡ, ನಂಬಿನ ಬಿಡ್ಬೇಡ. ನಂಬಿ ಸಂಸಾರಣ, ನಂಬಿ ಸಂಸಾರಣ. ದೇವತ್ತು ಮುಕ್ಕಾಲ್ತಾರ, ದೇವತ್ತು ಮುಕ್ಕಾಲ್ತಾರ. ಸಂತೋಷ, ಸಂತೋಷ. ಅನಾದಿ ಕಾಲದ ಕಟ್ಟಿಯನ್ನು ಪೂರ್ವ ಕಾಲದ ಪದ್ಧತಿ. ಧರ್ಮ ಇತ್ರ ಧರ್ಮ ಇತ್ರ ಸಾಗಿದ್ಯ ಬಾವು ಸೇರು ಭೂಮಿ ಸರ್ಪ ಮಂಡಲ ಸರಿ ಜಾಗೆ ಜ್ಯೇಷ್ಠವಾಯಿನ ಜಾಗೆ ಆದಿಸಲ ಪುಣ್ಯದ ಮಣ್ಣು ಮೂಡಾಯಿ ಕುಡುಮಠ ಕೈತಂಡಿತ್ತಿನ ಬೆರ್ಲದ ಮಣ್ಣು ಸಂಸಾರ ಇಂಥ ಕೊಟ್ಟರು ಕುಟುಂಬ ಸಂಸಾರ ಇನ್ನು ತಿರುಗಟ್ಟಿರ ಭಗದ ಬಡವಟ್ಟಿದ ಕಾಯಕಷ್ಟ ದೇಹದನ್ನು ಮಾತದ ಪುಣ್ಯ ತುಂಬತ್ತ ಮಾತು ದೇವಲ ದೀಪ ನರಸ ಮತ್ತೊಂಡರು ಐನ ಭಗತರನ್ನು ಪೂಪಾಡಲು ಪೂಜೆ ನೀರು ಪಾಡಲು ನೈವೇದ್ಯ ಅರಿವತ್ತಿರುವತ್ತು ವಿಧ ಒಂದಾನ ಮಾತ್ರ ಅಲ್ಪ ಮಾಯನ ಪತ್ತು ಬದಲಾಧಿಕಾರಿ ಪರಿಪೂರ್ಣ ಸತ್ಯವಾಂತನ ಇಂಥ ಕೊಟ್ಟರು ಪದ್ಮಾಯಿತರು ಇವುಂದಾನೆ ಕೊಡ್ತಿಗಳಿಗೆ ಅಜ್ಜರು ಗೊತ್ತು ಕುಟುಂಬ ನಂತರ ಸಿಂಪಾಟಿಗೆ ರಾಜ ಸಂಸಾರ ಇಂಥ ಕೊಟ್ಟರು ಏನು ಉಂಡಾಡಿದ ಪುಸ್ತಕಗಳಿಗೆ ಹೆಜ್ಜೆ ಮಧ್ಯಸ್ಥರೇ ವಿಷಗಳಿಗೆನ ಅಮೃತಗಳಿಗೆನ ಪಾಪದಗಳಿಗೆನ ಪುಣ್ಯದಗಳಿಗೆನ. ಓ ಗುಡ್ಪಂಜಿಯಲ್ಲಿ ಓ ಎಂತ ಅಮೃತ ಬಗ್ಗೆ ಕೋಣಿ ಇಸವರು ಅಮೃತವರು ಪೂರ್ವವರು ಅಪುರವರು ಇರುವುದರ ಹಿರಿಯಾಗಲು ಸೂರ್ಯ ಕಣ್ಣನ ಕೆರಿಯ ಕೇಂದ್ರ ಕೆವಿಲಾತು ಅಂಚಿನ ಮಂಜು ಕೊಟ್ಟು ಇಷ್ಟ ಬರ್ತದ ಗಣಪರಾಜು ಗರುಡಬಾಯಿ ಕೊಟ್ಟು ಆ ಸಂತಾನ ನೇಮ ನೆನಕಲ ಸಂತಾನ ಉಪ್ಪುಂಡು ಮಾಡಿ ಅಡಿಕೆ ತನಿಗೆ ಮೇಲ್ಗಿಸುತ್ತೆ ನಮ್ಮ ರಾಜ್ಯದ ಯೋಗ ಆಗ್ತದಲ್ಲ ನಮ್ಮ ತನಿಖೆ. ಆ ಸಂತೋಷ ಸಂತೋಷ. ಮಧ್ಯಸ್ಥರೇ, ಕೊಂಡಾಡುವುದು ಅಂತೀರ ಕೊಂಡಾಟದಲ್ಲಿ ಉದಿಪಿಚ್ಚನ ಸೂರ್ಯ ಮದಿಪಿಚ್ಚನ ಮಧ್ಯಸ್ಥನ ತೀರ್ಮಾನ ಪ್ರಕಾರವಾದ ಎಟ್ಟೊಂದಿರಟ ವಾಕ್ಯವನ್ನು ಸ್ವಾಗತಿಸುತ್ತೇನೆ. ವಿಷಮಾವನ ಗರುಡ ವಿಷ್ಣುವಾಯನ ಗರುಡ ಅಮೃತಾವನ ಕುಲಕೋಟಿ ಕುಟುಂಬ ಮತ್ತೊಂದಾದ ತೀರ್ಮಾನ ಪ್ರಕಾರವಾದ ಇಂತಹ ಪುತ್ರರು ಪದರಾಜ ಅವತಾರದ ಮಾಯಕಾರೆ. ಪದರಾಜ ಅವತಾರ ಪದರಾಜ ನುಡಿ ಪದರಾಜ ಗಡಿ ಪದನಾಡು ನುಡಿ ಪದರಾಜ ಗರಿಟ್ಟು ಆಜಿ ಮೂಜಿ ಗಡಿ ಸಂತು ಬತ್ತನ ಉದ್ದೇಶಿಸ್ತಾರೆ. ಉಂಟೋಡು ಸಂದ ಸಂದ ನಿಂಗೆ ಗಡಿ ಸಾರಿ ನೆತ್ತೆರ್ದು ಹೋಗಿ ಅತ ಅಂಜಿತನ ತೀರ್ಮಾನ ಬಲ್ಲಿ ಅತ ಗಡಿಯಾಪನ ಈ ಮಣ್ಣಿಗೆ ಏರಾದ ದೃಷ್ಟಿ ಆದ ಬರಿಪಣ ಏರಾದ್ರೆ ನಡ್ಡಿ ಎಂದು ಬರ್ಪೇಣ ಆಗ ನೀನು ಸಡಿನ ಬತ್ತಲ ನುಡಿಯಾಪನ ನಮ್ಮಿನ ಕುಲಕೋಟಿ ಮುಂದೆ ಸಂಸಾರ ಪಟ್ಟೊಂದಲ್ಲ ತೀರ್ಮಾನ ಆ ಭಕ್ತಿ ಪ್ರಕಾರವಾದ ಗಡಿ ಮಾರಾಟ ನುಡಿಯಾಪನ ಸಂಸಾರ ಪಟ್ಟೊಂದು ರಾಜ್ಯ. ದೇವರ ದೇವರ ಮಂತ್ರ ಮದುವೆ ತಂತ್ರ ಮಂತ್ರ ಮಂತ್ರ ತಂತ್ರ ಮಂತ್ರ ಹೋಮ ಜಪ ಜಾವರಡು ದೈವ ದೇವನ ಸಾಹಿತ್ಯ ಭಕ್ತ ನೂರ್ಪಾಳು ಪರಮಂತ ದೇವರ ಸೇವೆ ದೇವರ ಸೇವೆ ಗೊತ್ತಿದ್ದಿ ಅದು ಯಾರೋ ಒಂದು ಬಣ್ಣ ಮಾತ್ರ ದೈವದ ನಿಂಪಲ್ಲಿ ಸಂಸಾರದ ಸಮಯ ತನ್ನ ಭಕ್ತಿ ಪ್ರಕಾರವಾದ ಜೀವಿಸಲು ಪಟ್ಟವರ್ಷ ಸೇವೆ ಅಂತ ಆನಂದ ಕಾಲಕ್ಕೂ ಎರಡು ಮೂರು ಕಾಲಕ್ಕೂ ಭಕ್ತಿ ಸೇವೆ ಸಂಸಾರದಲ್ಲಿ ಸಂಸಾರ. Shailesh. US US. Thank you. Thank Thank ಆತುಜಿ ತೇಟ ದಾಲ ಕಡಿ ಆತುಜಿ ಉಂದು. ಮಾಲೆ ಮಾಡ್ಲಿ ಮಾಲೆ ಮಾಡ್ಲಿ. ರಪ್ಪ ಮಾಡಿ ರಪ್ಪ ಮಾಡಲಿ ಮಾಲೆ ಬರ ಮಾಡಲಿ ಮಾಡಲಿ. ಮುಂದೆ ಬನ್ನಿ. ಹಾ. ಧರ್ಮದೇವರೇ, ಓ. ಮೂರನೇ ಗಂಟೆ ಮತ್ತೊಂದು ಹಾ. ದಾನ ಪರ್ಲಾದ ಬನ್ನೆಡು ಚೆಕ್ಕಾಲಕ ಕುಟುಂಬದ ಸಂತಾನ ಬಲಿ ಮತ್ತೊಂದು ದಾನದೇ ಅಂತೇಳಿ ಪರ್ಲಾದಿ ಹುಟ್ಟು ಪರ್ಲಾದಿ ಗಟ್ಟು ದಾನಿಗೆ ಬಂದದ ಪಾದ ಬಂಜುರಿರುಳ್ಳ ಅಧಿಕಾರ ದಿವಂಡ ಓ! ಬೆಟ್ಟಡಿಗಳಿಗೆ ಮಾಮಾಜಿಗಳಿಗೆ ಬಸಾಲಗಳಿಗೆ ರಾಹುಗಳಿಗೆ ರಕ್ಕಸುಗಳಿಗೆ ಓ! ಮೇಘಗಳಿಗೆ ಮಾಮಾಜಿಗಳಿಗೆ ಬಂಬಳ ಇದೇ ಬಂಡಗ ನಾರಾಯಣನ ಬಂಟೆ ಬಂಪಣ ಪುಗಾರಿ ಒಂದು ಹಿರಿಯ ಸದಕಾಲಡಿ ಗಜ ಒಂದು ನೆಲ ಬಂದ ಎಂಟು ಓ! ನಾನು ಹಿರಿಯ ಹಾಕಲು ನಂಬಿಯರು ಹಿರಿಯ ಹಾಕಲು ನಮ್ಮ ಸಾಧನೆ ಎಣ್ಕಾಯ ಸಾವಟ್ಟು ಅಪ್ಪೆ ಜೋಕು ಮೇಕಿ ಬಲೆ ಸಮ್ಮನಾಡು ತೆಕ್ಕೂರಿಯರು ಊಟ ಮಲ್ತೆ ಬಂತು ಅದ್ರಾನಿಗೆ ತಲುಪೋದು ಸಾರಿ ಬಂಚೆಗಳು ಏರ್ಪಾಯಿ ಒಂದು ಜನ ಸತ್ತರೆ ಸಿಕ್ಕಿಗೆ ಎಡೆಗಳಿಗೆ ಐನ ಪಿರೋ ಊಟ ಬರ್ಪಾಯಿ ಬಡಿದು ನಿನ್ನ ಕಾವುಡು ಗಂಟಾಗಲ್ಲ ಮಪಾಯಿ ಚಪ್ಪಡ ಬೇಡ ವೈಪಾಯಮ್ಮ ದೀಪ ಚುಟ್ಟಿಗೆ ಬಂದ ಗುಣಪಾಯಿ ಬಂದ ಮೈಪಾಯಿ ದೀಪಾಯಿ ಗಂಪಾಯಿ ಗಂಟಾಯಿ ಗೋಪಾಯಿಗಳ ಅನೇಕ ಹೆಚ್ಚಿಗ ಮೇರ ಮೇರ ತಪ್ಪು ಬೇಕು ಬಂದಾರ ಬಿಟ್ಟು ನಾರಾಜ ಭೂಮಿ ದೇವಿನ ದುಡ್ಡು ಗ್ರಾಮ ಸತ್ತಲ ಬೇಗ ಬಂಜೆ ಬೇರೆ ಬಂದು ಬಂದು ಎಲ್ಲಿ ಅಪ್ಪಗೋಡು ಮಲ್ಲಪ್ಪಗೋಡು ಬೇಕು ಮಾಡಿ ಬಲ್ತೊಂಡು ಉಡಾಯಿ ಮಂಜೆ ಭೂಮಿ ಬುಡನೆ ಆಕಾಶದ ಆಕಾಶ ಬಂದೆ ಭೂಮಿ ದಾಳೆ ಭೂಮಿ ಬಿಟ್ಟೆ ದಾನೋಲೆ ದಾನ ಬಿಟ್ಟೆ ಮನೆ ಮಂಚವಳೆ ಮನೆ ಮಂಚವಳೆ ಒಬ್ಬ ಗಂಗರ ಬಂದಾಲಿ ಬೊಟ್ಟ ಕೊರ್ಲೆ ಪಂಜುರ್ಲಿಗೆ 2 ಬೊಟ್ಟ ಕೊರ್ಲೆ. ಬಯ್ಯಾಗ ಬಯ್ಯಾಗುಂಡಿಗೆ ಇತ್ತೆ ಪೇಟೆ ಇತ್ತೆ ದಿಕ್ಕು ಅಂಗಡಿ ಬಂದದ ಬಂದು ಬಂದಿನಿ ಕೊರ್ಪುಜೇರಿಗೆ ಕೋರಿ. ಐಟಿ ಇತ್ತಿನದ ಮಲ್ಲ ಕೋರಿ ಅವು. ಆ ಧರ್ಮದೈವ ಆದ ಮಂಜೂರಿ ಮೋಪಾಯಿ ಕರ್ರು ಒಪ್ಪಾಯ ಅಣಿತು ಒತ್ತಾಯ ಸೂಟು ಎರಾಯ ಮುಗತ್ತು ಅನ್ವಯ ಹೆಚ್ಚು ಕಮ್ಮಿ ಏರ ಮೇರ ತಪ್ಪು ತಾವಿ ಶಾಮಸರ ತಿಪ್ಪು ಬಂದ ಅಧಿಕಾರ ಮತ್ತು ವಂದನ ಬೆತ್ತು ಭೂಮಿ ತಾಯಿ ಚಿತ್ತ ಗಣವಮ್ಮನ ಹನುಮಂತನ ನಾಗದೇವನ ಹೆಣ್ಮಕ್ಕಳ ಅಂಜನಿ ಭೂಮಿ ಬಿಡ್ಲ ಅಕ್ಕಸುಳ್ಳ ಅಕ್ಕಸುಳ್ಳ ಭೂಮಿ ದಾನ ಭೂಮಿ ಬಿಡ್ಲ ದಾನದಲ್ಲ ದಾನಬಲ್ಲ ಮನೆಯವರು ಮನೆಯೊಬ್ಬಲ್ಲ ಬೊಪ್ಪಾಯಿ ಬಂದಾಲಿ ಯಾರೋ. ಅಸರ 100 ರೂಪಾಯಿ ಬ್ರಹ್ಮತ್ವನು ಶ್ರೇಷ್ಠವಾದ 100 ರೂಪಾಯಿ 100 ರೂಪಾಯಿ ಜನಮತ್ತನು. ಕೋಡಿ ತೀರ ಎಡುವ.